ಕಾಮಿಡಿ. ಹಾಯ್ ಹಲೋ ನಮಸ್ಕಾರ ನಿಕ್ಲಿಗೆ ಮಾತಾಡಕ್ಲ ಖೈನ್ ಪ್ರಾಪರ್ಟೀಸ್ ಬಲೆದಲ್ಲಿ ಬಲೆ ಎಸಲು ಮೂಜೆಗೆ ಆತ್ಮೀಯವಾನಂಚಿನ ಸ್ವಾಗತ ನಿಕ್ಲಿನ ಮಾತರೆಲ್ಲ ಮೋಕೆಡೆ ಎದುಕೊನೊಂದಿಲ್ಲ ಖಂಡಿತವಾದಲ ಶಾಸ್ತಾವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನದ ಅಂಗನಡು ಸುರುವಾಯಿನಂಚಿನ ಪಿದಟ್ನಂಚಿನ ಈ ಒಂಜಿ ತೆಲಿಕೆದ ತೇರದಾದೊಂಡು ತುಳುನಾಡದ ಪ್ರತಿ ಒರಿಯನ್ನ ಇಲ್ಲಿಲ್ಲ ಪ್ರತಿದಿನ ಸೇರೊಂದುಂಡು ಆಯ್ತು ಒಟ್ಟುಗು ಪ್ರತಿ ಒರಿ ತುಳುವಾಗಲ ತೆಲಿಕೆದ ತಮ್ಮನನ್ನು ಪಟ್ಟೊಂದುಂಡು ಸೊ ಖಂಡಿತವಾದ ಇಲ್ಲಡು ಈ ಪೊರ್ತಾನಗ ಮಾತೆರ್ಲ ಒಟ್ಟು ಸೇರಿದು ಒಟ್ಟುಗು ಕುಲ್ಲುದು ನಮ್ಮ ಟಿವಿ ತೂಪು ನಂಚಿನ ಪೊರ್ತು ಮಾತೆರ್ನೆಲ್ಲ ಮೋನೆಡು ತೆಲಿಕೆ ಮೂಡ್ನಂಚಿನ ಪೊರ್ತು ಮಾತೆರ್ನೆಲ್ಲ ಉಡಲ್ಡು ಖುಷಿ ಜಾಸ್ತಿ ಆಪು ನಂಚಿನ ಪೊರ್ತು ಖಂಡಿತವಾದ ಇಂಚಿನ ಒಂಜಿ ಲೇಸ್ ಆವಡ್ದಾಣ ಸುಮಾರು ಜನ ಸಹಕಾರ ಕೊರ್ನಕ್ಲು ಉಳ್ಳಿರಾಕ ಮಾತ ನೆಂಪು ಮನ್ಪು ನಂಚಿನ ಪೊರ್ತು ಖೈನ್ ಪ್ರಾಪರ್ಟೀಸ್ ಸಿಟಡೆಲ್ ಡೆವಲಪರ್ಸ್ AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅರುಣ ಮಸಾಲಾಸ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಬೇಕಲಿಗೆ ಮಾತಾಡೋದು ಇಂಜಿನ ಸೊಲ್ಮೆಂಟ್ ಸಂದ ಒಂದಿಲ್ಲ ಅಂಚನೆ ಒಂಜಿ ಕೂಟನ ಉಂಡು ಮಲ್ತಿನ ಅಂಚನೆ ನಮ್ಮ ಮೋಕೆದ ವಿಜಯನಾಥ್ ವಿಠಲ್ ಶೆಟ್ಟಿ ನಮ್ಮೊಟ್ಟುಗುಲ್ಲಿರು ಜೊರಾಯನ ತಾಟಿಕೊರ್ಲೆ ಅಂಚನೆ ಯಾರೇನು ಎದುಕೊನ್ಗ ಅಂಚನೆ ನಮ್ಮ ಟಿವಿದ ಗುರುಕಾರಾಯನ ಅಂಚನ ಡಾಕ್ಟರ್ ಶಿವಶರಣ್ ಶೆಟ್ರಲ ನಮ್ಮೊಟ್ಟುಗುಲ್ಲಿರು ಅರೆಗ್ಲ ಜೊರಾಯನ ತಾಟಿಕೊರ್ಲೆ ಅರೆಲ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಎದುಕೊನ್ಗ ಅಂಚನೆ ಇತ್ತ ಮೂಲ ಬತ್ತದ ನಿಕ್ಲೇನು ತೆಲ್ಪಾವನ ಅಂಚಿನಕ್ಲು ಕುಕ್ಕುಂದೂರುದಾಗ್ಲು ಸಗಲು ಸುರುತರ ಉಂಡು ಬಾರಿ ಎಡ್ಡ ಪ್ರದರ್ಶನ ಕೊರ್ದು ಜಡ್ಜಸ್ ನಗಲ ಬಾರಿ ಎಡ್ಡದ ಒಂಜಿ ಪಾತ್ರನ ಮಾತ ದೆತೊಂದಿನ ಅಂಚಿನ ಒಂಜಿ ಟೀಮು ಆಗಲಿ ಈತ ಒಂಜಿ ಮದಿಮೆದ ಸಮಯೋಡು ಇಲ್ಲಡಾಪುನಂಚಿನ ತೊಂದರೆದಾದೊಂಡು ಐನ್ ದೆತೊಂದು ಆ ಒಂಜಿ ವಿಚಾರ ದೆತೊಂದು ಆ ಒಂಜಿ ವಿಚಾರಡು ನಿಕ್ಲೇನು ನಮ್ಮನ್ನು ಮಾತರೆಲ್ಲ ತೆಲ್ಪಾವನಂಚಿನ ಒಂಜಿ ಮಲ್ಲ ಪ್ರಯತ್ನ ಮಲ್ತೊಂದುಲ್ಲೆರು ದುರ್ಗಾನುಗ್ರಹ ಕಲಾವಿದರು ಕುಕ್ಕುಂದೂರು. ಹಲೋ ಸಂದೀಪ್ ಅವರೇ ನಮಸ್ಕಾರ. ಅನ್ನಂದು ಮುರಡಿನ ಮಗಳನ್ನ ಎಂಗೇಜ್ಮೆಂಟ್ ಇದೆ ಬೇಜಾರು ಪ್ರಸನ್ನ ಇರಲ್ಲ ಬೈದಿನ ಹೆಜ್ಜಿ ನಮ್ಮ ಅಮ್ಮಿಗೆ ಬಾರಿ ಬೇಜಾರಾತಂಡಿ ಅಂದಂದು ಹಾಲಿಗೆ ನಿಕ್ಕುಲ್ ಬಂಡಾಂಡಿ ಹಾಲು ಗಡಿಗಡ ಅವೇನೇ ಬನ್ಪುನ್ ಇನ್ನು ಸಂದೀಪ್ ಬರ್ಪೇರಿ ಇನ್ನು ಸಂದೀಪ್ ಬರ್ಪೇರಿ ಬೈದಿನ ಜೊತೆ ಅನ್ನಂದು ಯಾವಂತ ಬಿಸಿ ಇಲ್ಲ ಪಂಡ ಇನ್ನು ಯಾರು ಅಮ್ಮೆ ಬರ್ಪೆ ಅನ್ನಂದು ಆಯ್ ಮಿಲಿಟರಿ ಡಿಪ್ಪುನು ಬಕ್ಕ ಕ್ಯಾಟ್ರಿಂದ ಎಲ್ಲ ಬರಪ್ಪಂತೆ ಅನ್ನಂದು ಒಂತ ಬಿಸಿ ಇಲ್ಲ ಎಲ್ಲ ಮದುವೆಗೆ ಬರೋದು ಸಂದೀಪ್ ಅವರೇ ಎಂಚ ಬಕ್ಕ ಬರ್ಪ ಬಂದಿರ ಕಡೆಗೆ ಬರ್ಪುನ ಹೆಚ್ಚಿಗೆ ಅಂಚಾರ ಬಲ್ಲಿ ಬರೋಡು ಓಕೆ ಓಕೆ ತಂದಿದ್ದಾರೆ ಅತ್ ಆರಣ ಅಮ್ಮಿ ಬರ್ಪುನ ಪೊರ್ತಾಡು ಮೋಳು ತೀರ ತುತ್ತು ಅಡಿಯಲ್ಲ ಪಂಡ ಮೋಲೊಡೆ ಪೋಯಲು ಅಮ್ಮಿ ಅಮ್ಮಿ ಒಂದೊಂದು 24 ಗಂಟೆಲ್ಲ ಮೇಯ್ಟೇ ಬೋರ್ಡು ದೂರ ಬಿದ್ದಾಡ್ನಿ ಬ್ಯೂಟಿ ಪಾರ್ಲರ್ಗೆ ಈ ಬ್ಯೂಟಿ ಪಾರ್ಲರ್ ಪೋಪ್ಲೆ ಕುಲ್ಲಾನ ಬೊಕ್ಕ ಮನಳಿ ತಂಪದಾಡಿಟ್ಟು ಬೆಂದ್ರ ಮೀಯರ ಪೋಪ್ಲೆ ನಾನು ಈ ಬ್ಯೂಟಿ ಪಾರ್ಲರ್ ತಾನೆ ಸೀರೆ ತುತ್ತರೆ ಸೀರೆ ತುತ್ತರ ಬ್ಯೂಟಿ ಪಾರ್ಲರ್ ಬೋರ್ಡಾ ಹಾ ರವಕ್ಕೆ ಕಾಲ್ ಮಾಡುವ ರವಕ್ಕೆ ಸೇಲ್ ಉಂಟು ಅಂದ ಹೆಚ್ಚಿನ ಅಂತ ರವಕ್ಕೆಲ್ಲ ಬ್ಯೂಟಿ ಪಾರ್ಲರ್ ರೆಡಿ ಮಾಡು ನಿನ್ನ ಅಪ್ಪೆಲ್ಲ ಅಂಚೆನಿದೆ ಹಾ ಮದುವೆ ಅದು 4 ತಿಂಗಳು ಮುಟ್ಟ ಸೀರೆ ತುತ್ತಂದಿತ್ತು ಬೊಕ್ಕ ಚೂಡಿದಾರ ಪಾಡೋದಿತ್ತೋಲು ಬಕ್ಕ ಕಲ್ತೀನಿ ಸೀರೆ ತುತ್ತಾರ ಹಾ ಈ ಪಾರ್ಟ್ನ ಡ್ರೆಸ್ ಉಂಡತ್ತ ಈ ಮದುವೆ ಅಪ್ಪ ನಾನ ಗಿಟ್ಟೆವು ದೇಪನಿಗೆ ಆ ಇಂಜಿನಿಯರ್ ಆಂಡ ಈ ಡ್ರೆಸ್ ಆನ ಅಮ್ಮ ಗಿಟ್ಟೆ ಹಾಪುಜಿ ಹೌದೇನೆ ಆಯ್ ಮಿಲಿಟರಿ ಡಿಪ್ಪುನು ಆಗ ಭಾರತೀಯ ಸಂಸ್ಕೃತಿ ಬೋರ್ಡು ಪೊಪ್ಪ ಆಕುಲು ಇನುವಿರ್ಲಿ ಇನಿ ರಜೆ ಪಾರ್ಲರ್ಗೆ ಇನಿ ಬೆಲ್ಲದ ಪೊಂಡು ಮಾತ್ರ ಇಪ್ಪುನು ಏರು ಭಾರತಿಲ ಸಂಸ್ಕೃತಿಲ ಕಲ್ತ್ರ ಜಾಸ್ತಿ ಮುಂದೆ ಹಾಪಿನಿ ಅಂಚತ್ತು ಭಾರತೀಯ ಸಂಸ್ಕೃತಿ ನಮ್ಮ ಆಚಾರ ವಿಚಾರ ಗಿಟ್ಟೆ ಬೋರ್ಡು ಓದುವಲ್ಲ 1 ನಿಮಿಷ ಒಂದು ದಯ ಬಾಕಿ ಒಡೆ ಮುಟ್ಟ ಕಾಲ ಬತ್ತನಿ ಒಂದು ಸೀರೆ ತುತ್ತರ ಬ್ಯೂಟಿ ಪಾರ್ಲರ್ ಪೋಪುನ ಕಾಲ ಬತ್ತನಿ ಒಡೆ ಪೋಯಿ ಕ್ಯಾಟ್ರಿಂದ ಏನು ಬರ ಬಂತೆ ನನ್ನಲ್ಲ ಬೈಚಿ ತಾನಿ ಅವ್ ಕ್ಯಾಟ್ರಿಗೆ ಆಯ್ತು ಕ್ಯಾಟ್ರಿಗೆ ಆಯ್ತು ಚುಪ್ ವಾ ನಮ್ದ ನಾಯಿ ತಾಂಕದಾರಿ ಅವ್ ಇದ ಮಟ್ಟ ಮನುಷ್ಯ ಕುರಿಯದಿಚ್ಚಿ ಕೆಂಚ ಕುರಿಯತ್ತಿಲ್ಲ ಅವ್ವೇ ಯಾನೈತ ಬನೊಂದುಲ್ಲ ಯಾನತ್ತ ಯಾನ ಬಕಲ ಕುರೆತ್ತೊಂದುಂಡವು ಅವ್ವೇ ಅವ್ ಇದ ಮಟ್ಟ ಮನುಷ್ಯ ಕುರಿಯದಿಚ್ಚಿ ನಿಕ್ಕೆಂಚ ಕುರಿಯತ್ತಿಲ್ಲ ಅವ್ವೇ ಈರ್ ದಾದವನ್ನಿ ಅವ್ ಇದ ಮಟ್ಟ ಮನುಷ್ಯ ಕುರಿಯದಿಚ್ಚಿ ನಿಕ್ಕೆಂಚ ಕುರಿಯತ್ತಿಲ್ಲ ಅಪ್ಪಗಾಂಡ ಈರ್ನ ದೃಷ್ಟಿಡಿ ಯಾನಿಯರು ತಾನಿ ಗೊತ್ತಾನ ಬಕ ನಿನ್ನದಾದ ಏಸ ನಿನ್ನ ಈ ಏಸೋಗು ನಾಯಿ ಕುರೆಪೊಡಿ
ಯಾನ್ ಕ್ಯಾಟ್ರಿಂಗ್ ಅಲ್ಪ ಬಲಸೊಂದಿತ್ತೆ ಹಾ ಈರು ಫೋನ್ ಮಾಡ್ತಿದ್ದೆ ಇತ್ತೆಲೆ ಬರೋಡು ಬಂಡಾರು ಅಂಚ ಅವಳು ಬಲಸಿನ ಉಂತಾಯಿನಿ ಸೀದಾ ಬತ್ತೀನಿ ದಾಯಿ ಬರವಂತೀನಿ ದಯೆ ಎಲ್ಲ ಜನ ಮಗಳನ್ನ ಮದಿ ಮೆಂಡು ಹಾ ಮದಿ ಮೆನ್ನ ಕ್ಯಾಟ್ರಿಂಗ್ ಇಕ್ಕೋರೊಂದಿಲ್ಲ ಹಾ ಕ್ಯಾಟ್ರಿಂಗ್ ಇಟ್ಟೆ ಅವಡು ಇಂತ ಕ್ಯಾಟ್ರಿಂಗ್ ಇಟ್ಟೆ ಉಂಟತ್ತ ಎಂಕಲ ಇನಿ ಕೊಡದ ಕ್ಯಾಟ್ರಿಂಗ್ ಅತ್ತಿಯೇ ಹಾ ಎಂಕಲ ವಂಶ ಪಾರಂಪರ್ಯಬಹುದಿನ ಕ್ಯಾಟ್ರಿಂಗ್ ಅಂತ ಮನುಷ್ಯನ ಮೋನೆ ತೂದು ಗುಣ ಬನೋಲಿಗೆ ಹಾ ಹಾ ಎನ್ನ ಕ್ಯಾಟ್ರಿಂಗ್ ದ ಸ್ಮೆಲ್ ತೂದು ಟೇಸ್ಟ್ ಬನೋಲಿ ಅಂತ ಹಾ ಇಡಬಲ್ಲೆ ಇನ್ನಿತ್ತ ಕಾಂಡದ ಸ್ಮೆಲ್ ತೂಪರ ಇದಾಗೆ ಸ್ಮೆಲ್ ಅವಲಿ ದತ್ತಗೈತನೆ ಈತು ಸೋಕಿಪ್ಪನಗ ನನ್ನ ಬಲತ್ತಗೈತೆಂಚೆಪ್ಪು ಆಯ್ತು ಪೋತೆ ದತ್ತ ಕೈ ಮುಸೇನ ಮೀತ್ತೆ ನಾ ಎಲ್ಲೊಂದು ಕ್ಯಾಟ್ರಿಂಗ್ ಲಾಯಕ್ ಆಡುಂಬೆ ದಾಯ್ ಬಣ್ಣ ಆನಂದ್ ಪಾರ್ಟಿ ಮಿಲಿಟ್ರಿ ಲಾಯಕ್ ಆವಡು ಒಂದು ನಿಕ್ಕುಲು ಅಲ್ತ್ ಮಲ್ತ್ ಕನಪನ ಹಿಡ್ದು ಮೂಲೆ ಅಲ್ತ್ ನೆಂಚ ಎಂಕುಲು ಇಲ್ಲ ಬತ್ತು ಅಡಿಗೆ ಮಲ್ತ್ನ ಎನ್ನ ಅಮ್ಮೆರ್ನ ಕಾಲಡೆ ಉಂತದೆ ಹೌದೇ ಒಂಜಿ ದಿನ ಆರು ಇಲ್ಲೊಕ್ಕಲ್ದ ಅಡಿಗೆಗೆ ಪೋಯರು ಹಾ 4 ಗಂಟೆಗೆ ಪೋದು ದಿಕ್ಕೆಲ್ಲ ಬಾರ್ದು ಅಡಿಗೆ ಮಲ್ಪರ ಶುರು ಮಾಡ್ತೇರು ಅನ್ನಂದು ಮಂಚಿನಿ ಏರ್ ಅಟ್ಟಿಲ್ ಮಲ್ಪೇನ ಆಯ್ನ ತಿಗಿರ್ಬಾರ್ದು ಮಕ್ಕಳು ಇಲ್ಲದಕ್ಕಲು ಮಾತ ಸೇರ್ದು ಭೂತದ ಕಲ್ಲಿಗೆ ಹೋದು ಪೂದಿ ಹೊರ ಪೋನಾಗ ಹಾ. ಭೂತದ ಕಲ್ಲು ಓಲುಂಡು ಉಂಡು ಈ ಜನ ಭೂತದ ಕಲ್ಲು ಜೊತೆ ದಿಕ್ಕೆಲ್ಲ ಬಾರ್ದಿ ಆತನ ಒಂದಿನ ಬಾಯ್ಕೆದಡೆ ಬೋಡು ಹಾ. ಬಾಯ್ಕೆದಡೆ ಪೋದು ಕೂಡ ಅಟಿಲ್ ಶುರು ಮಾಡ್ತದೆ ಹಾ ಹಾ ಕುಟುಂಬದಕ್ಕಳು ಮಾತ ಸೇರ್ದು ಹಾ. ಭೂತದ ಮನೆ ಕೈ ಮುಖ್ಯರ ಪೋನಾಗ ಹಾ. ಭೂತದ ಮನೆ ಓಲುಂಡು ಉಂಡು ಈ ಜನ ಭೂತದ ಮನೆ ಜೊತೆ ನೀರುಳ್ಳಿ ಕೊಚ್ಚೊಂದುಂಡು 5 ಬೊಕ್ಕ ಹಾ. ಅವು ಒಂಜಿ ವೈವಟ್ಟಿಜ್ಜಿ ಹಾ. ಏನೆತ್ತನಲ್ಲ ಇತ್ತ ಅವಳು ಮಲ್ತ್ ಕಂತು ಬಲಸು ಅಂಚತ್ ಮಲ್ತ್ ಕನವಲಿ ಮಲ್ಪಿಚ್ಚಿ ಆಂಡ ಫಂಕ್ಷನ್ ಶಾರ್ಟ್ ಆಂಡ ಐಕ್ ಮಂಡ ವೆಚ್ಚ ಬಲ್ಲಿಯೇ ಹಾ ಹಾ ಮಂಡ ಖರ್ಚು ಮಲ್ಪ ನಮಗೆ ಶಾರ್ಟ್ ಅರಬಲ್ಲಿ ಒಂದು ನಿಮಿಷ ಒಂದು ఆయన ಹುಡುಗನ ಫೋನು ಪನ್ಮೆ ಎಂಚ ಸಾರ್ ಕಮ್ಮಿ ಅಪ್ ನೈಟ್ ಉಂಡ ಒಂಜಿ ಕೆಲಸ ಅಲ್ಪ ಅವಳು ಗ್ರೈಂಡರ್ ದೆಕ್ಕದ ನೀರಿಜ್ಜ ಏನ್ ಬೆಚ್ಚ ಮಲ್ತದ ಐಕೊಂತ ಮುಂಚಿದ ಬಡಿ ಬಾಡ್ಬೆ ಕಡೇತ ಪಂತೆತ ಟೈಟ್ ದಿಪ್ಪಿಯರ್ ಗೊತ್ತಾಪುಜಿ ರೊಟ್ಟಿ ಗೆಡ್ಡೆ ಕಾಂಬಿನೇಷನ್ ಆಪುಡವ ನಾ ಮಾರಿ ಉಂದೆಲ್ಲ ಎನ್ನ ಫಂಕ್ಷನ್ ಗೌರಬಲ್ಲಿ ಎನ್ನ ಫಂಕ್ಷನ್ ಗಾಂಡ ಅವೇ ಗ್ರ್ಯಾಂಡರ್ ನಿನ್ನ ಇದು ಇರಕ್ಕೆ ದಾದ ಓಡ್ ಪಲ್ಲೆ ಬರಲ್ಲ, ಬರಲ್ಲ. ದಾದ ಓಡ್ ಪಲ್ಲೆ ಬಲ್ಲೆ ಬಲ್ಲೆ ಬರಲ್ಲಯ್ಯ ದಾದ ಓಡ್ ಪಲ್ಲೆ ಬಲ್ಲೆ ಈಶ್ವರ್ ಆ ಇಜ್ಜಿ ಆಯ್ ರಜೆ ಏರಿ ಈಶ್ವರೇ ಏ ಹಾಯ್ ತುಂಬೆ ಆಳ್ ಅಮ್ಮೆ ಬತ್ತೀನಿ ಮಿಲಿಟ್ರಿ ಮಿಲಿಟ್ರಿ ಸಕಲ ಸರ್ಕಾರಿ ಗೌರವಗಳೊಂದಿಗೆ ಈಶ್ವರನ ಅಂತ್ಯಕ್ರಿಯೆಯನ್ನು ಜೋಡಸಿಯಲ್ಲಿ ನಡೆಸಲಾಯಿತು. ಅವರ ಆತ್ಮಕ್ಕೆ ಭಗವಂತನು ಚಿರ ಶಾಂತಿಯನ್ನು ಕರುಣಿಸಲಿ. ಆಯ್ತು ಬೋತೆ ಶಾಂತಿ ತಿಕ್ಕರೆ ತೀರ್ದು ಬೋತೆ ನಮ್ಮೆ ಬೊಕ ಆ ಜನ ಪೂತ ಮಾಲಕ ಅಂತೀರ್ನ ಕೆಕ್ಕಿಲ್ಗ ಬಾಂಡು ಆ ಏರು ಏರು ಆ ಓಲಿಪ್ಪುನು ಓಲು ಮಿಲಿಟ್ರಿ ಆ ಏನನ್ನು ವಿಶ್ ಮಾಡ್ತೀನಿ ಈಶ್ವರ್ ಎಂಚಲ್ಲ ಈಶ್ವರ ನಾನು ಆರಾಮ್ ಕಾಲು ಪಟ್ಟಿ ದೊಂಡ ಮಂಗ ಅವಳಿ ಆ ಜನ ನಮ್ಮನಿ ನೆರೊಂದುಂಡು ಮಾರೆ ಈ ತೆಲ್ತೊಂದುಲ್ಲ ರತಿ ಆ ಏರು ಏರು ಆ ಏನೋ ದೋಸ್ತಿ ಆ ಪಾತೇರ್ನೆ ಹಂಚೇನಿ ಕಾಲುವ ಈಪತ್ತೆ ಈಯೋಡಿ ಕಾಲುವೆ ಎಂಬೆ ಎಲ್ಲಿನ ಚಟ್ಟಿಡು ಬೊಂಬಾಯಿ ಬಲ್ದ್ರ ಎಂಬೆ ಈ ಜನ ಎಲ್ಲೊಡೆ ಚಟ್ಟಿಡು ಬೊಂಬಾಯಿ ಬಲ್ತನ ಇಟ್ಟಾಂಡು ಇತ್ತೆ ಬಲ್ದಂಡೆ ಏಸಿಗೆ ಹಾಕು ಹೌದಾನಿ ಇತ್ತ ಜನ ಚಟ್ಟಿ ಬಾಡ್ಲೆಕ್ಕನೆ ತೋಜಿ ಅಂಚತ್ತು ಬೊಂಬೈ ಬಲ್ತಿನ ಅಂಚತ್ತು ಇಲ್ಲಡ್ ಬಡಪತ್ತಿತ್ತು ಅಂಚ ಬೊಂಬೈ போயினி ಆಯ್ ಬೊಂಬಾಯಿ போயினி ಯಾಳು ಗಡಿಗೆ போயினி ಗಡಿ ಬಂಡವು ಪಾರದ ಗಡಿ ಎತ್ತು ತಾರಾದ ಗಡಿಗೆ ಬರೋವು ಪಿಜಿನ ಮಿಲಿಟ್ರಿ போயினி ಎಲ್ಲ ಬಿಡಿದಿಲ್ಲ ಆಯನ ಬಿಡಿದಿಲ್ಲ ಆನಿ ಮಾತರೊಂದೇರು ನಿಕುಲ್ ಅರ್ಜನ ಸೈತಣ್ಣ ಎಂಕಲ್ ಬೇತೆ ಮದ್ಮ್ಯಾಕ ಅಂಚತ್ತು
ಒಪ್ಪಂದ ಒಪ್ಪಂದ ಎನ್ನ ಬಂಜಿಡ್ದಾದೊಂಡ ಅವು ನಿಕ್ಕು ನಿನ್ನ ಬಂಜಿಡ್ದಾದೊಂಡ ಅವು ಎಂಕು ಅಂಚ ಆನಾಡು ಎಂಕ್ ಪೊನ್ನಾಡು ಆಣು ಪೊಣ್ಣಾಯಿನಾಯ್ತಾಂಡ್ ಒಂಜಿ ವೇಳೆ ಆಣು ಆಣ ಆಪುಂಡ ನಿಕಲ್ ಕೋರ್ಟು ಬೋದೇ ಮತ್ ನಮಲ್ದು ಈಶ್ವರ್ ಈ ಟೈಮ್ ವೇಸ್ಟ್ ಮಾಡ್ತಾನಲ್ಲ నీకు టైంలో ಬೆಲೆ ಗೊತ್ತುಜಿ ಇನ್ನು ಈ ಟೈಮ್ಗೆ ಬೆಲೆ ಕೊಡ್ಬಿಡು ಮಂಡ ಎಂಕುಲು ಮಿಲಿಟರಿ ಬೇಕುಲು ನಿಗುಲು ಬಂಜರ ತಿಂದು ರೂಮುಡು ಆರಾಮುಡು ಫ್ಯಾಲ್ ಬಾರ್ದು చెప్పడం ಕಾರಣ ಏರಿಯ ಲೆಕ್ಕ ಅವು ಕೇಬಿ ದಕಲು ಕೇಬಿ ದಕಲತ್ತು ಮಿಲಿಟರಿ ದಕಲು ಎಂಕುಲು ಎಂಕುಲು ಕಣ್ಣಿಗೆ ಎಣ್ಣೆ ಬಿಡ್ತು ಗಡಿ ಗಾತ್ರಿ ನಿಗುಲು ಆರಾಮುಡುಲ್ಲಾರು ಅವು ಕಣ್ಣಿಗೆ ಎಣ್ಣೆ ದಾಯ ಬಿಡ್ಪುನು ಎಂಚ ಕಣ್ಣಿಗೆ ಎಣ್ಣೆ ದಾಯ ಬಿಡ್ಪುನು ಮಂಡಡಿ ಹೆಲ್ಮೆಟ್ ಇಪ್ಪುನ ತಾಯಿ ಕಣ್ಣಿಗೆ ಬಿಡ್ಪುನು ಅಂದ ಏನಂದ ಪಾತ ಸೂಕ್ಷ್ಮ ಗಡಿ ಕಾಪು ಇருந்து ಕುಲ್ಲೇಸರ ಈ ಸರ ಎನ್ನ ಮಗನ ಮದ್ಮೆ ಡಾಮ್ ಡೂಮುಡೋಡು ಅಪಗಂಡ ನಮ್ಮ ಮದಿಮೆ ಪಾಕಿಸ್ತಾನ ಹೊಡೆದಿವು ಹೌದಾ ಹೇಗೆ ಅವಲಪಲ ದಾಮ್ ಧೂಮ್ ಅವಂದೆಪ್ಪುಡು ಹಲೋ ಹಲೋ ಪುಪ್ಪ ಯಾನು ಬಲ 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 ಈ ಬೇಗ ಬಲ ಮೂಲ ಮಿಲಿಟರಿ ಬೈದ್ರು ನಿನ್ನ ಮಾಮ್ ಬೈದ್ರು ಬೇಗ ಬಲದಿ ಮಗಲು ಮಗಲು ದಾದಾ ಈ ಸರ ಎಲ್ಲ ಮರ್ಮಲ ಒಳಗಡೆ ಬಿಡ್ತಾಯಿ ಸೆಲೂನುಗು ಸೆಲೂನುಗ ಶೇವಿಂಗ್ ಮಾಡ್ಬಾರ ಅಂತತ್ತು ಬ್ಯೂಟಿ ಪಾರ್ಲರ್ಗೆ ಕುಲ್ಲೆ ಈ ಸರ ಈ ಎನ್ನ ದೋಸ್ತಿ ಯಾಂದಾಳ ನಿಕ್ಕು ಈತ ಮಾಡು ಆತ ಮಾಡುದು ಮಲ್ಪೂಚಿ ಈ ಏತ ಮಾಡುವ ಈರ್ನ ಮಿಲಿಟರಿ ತಿಕ್ಕುನ ಧರ್ಮದ ಮಾಲ್ ತಿಕ್ಕಂಡ ಆ ಜನ ಮೂಕು ಮುಟ್ಟ ಪಾಡು ಅಂಚ ದಾಲಜ್ಜಿಯ ದಾಲ ಗಮ್ಮತ್ತಿತ್ತನ ಈತ ಪಾಡುವೆ ಅವಳ ಬುಡೇಜಿ ಗೊತ್ತಾಪುಚ್ಚಿ ಏ ಅಂಚ ಬನ್ನೆತ್ತಿಯ ಯಾರು ಬನ್ನಿ ಈ ಆನಗ ದಾದ ಮಾಡುವ ಆನಗೆನ್ನ ಕಡ ಆನಗೆ ಕಡ ಅಪ್ಪಂಡ ಕ್ಯಾಟ್ರಿಂಗ್ ದಾಗಲ ಕಡನೇನಾ ಅಂಚತ್ಯ ಆನ ಕೈಕ್ ಕಡ ಮಾಡುವೆ ಎಂದು ಪಂಡ ಆನಗ ಬಲೆ ಮಾಡುವೆ ಎಂದು ಈ ಆಳಗ ಬಲೆ ಬಾಡಿಯಡ ಪೊಣ್ಣಗೆ ಅನ್ನು ಗಾಲ ಮಾಡುವೆ ಯಾನು ಆನಲ್ಲ ಪೊಣ್ಣಲ್ಲ ಕುಲ್ಲದು ತೋಟೆ ಮಾಡುವೆ ಅಂಚತ್ಯ ಆನೆಗೆ ನಾನು ಬಂಗಾರದ ಬಲೆ ಮಾಡುವೆ ಎಂದು ಯಾರು ಪೊಣ್ಣಲ ಕಿವಿக்கு ಬಂಗಾರದ ಗಾಳ ಮಾಡುವೆ ಈಶ್ವರ್ ನಿಕ್ಕೊತ್ತುಂಡು ಎಂಗುಪ್ಪುನು ಒರಿಯಮಾಗಿ ಅನ್ನಂದು ಎನ್ನ ಮಗನ ಮದ್ಮೆ ಡಿಫರೆಂಟ್ ಅದಿಪುಡಿಯ ಡಿಫರೆಂಟ್ ಇದ ಮುಟ್ಟ ಅಲ್ಚಿತ್ತ ಮದ್ಮೆ ಏರ್ಲ ಮಲ್ತಿಪ್ಪುರವಲ್ಲಿ ನೆಲ ಮಲ್ಪುರವಲ್ಲಿ ಮುಖ ಎಳಂಜಿ ತಿಪ್ಪಲ ಬೊಬ್ಬಲ ಗಾಡಿ ಲಂಚನೆ ಡಿಫರೆಂಟ್ ಅದಿಪುಡು ಅಂಚಿತ್ತ ಓ ಗಾಡಿ ಮಲ್ದ ತಿಪ್ಪನ ಪೋರ ಡಿಫ್ರೆಂಟ್ ಗಾಡಿ ಆವಡ ಅಂಚಿತ್ತ ಗಾಡಿ ಓಲು ಉಂಡ ಈರು ಒತ್ತೊಂದರ ಐಕ್ಲೊಂಜೆ ಗಾಡಿ ಉಂಡು ಉಂಡು ನೇ ಐಟ್ ಒಂಜಿ ಚೂರು ಇಸ್ತ್ರಿ ಪೊಡಿ ಆಪುಜಿ ಕೊಪ್ಪಣತೆ ಇಂಚ ಜತೊಂದು ಆರಾಮುಡು ಪೋಲಿ ಅಂದ ಅವ್ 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 ಓ ಗಾಡಿ ಅವು ಆಂಬುಲೆನ್ಸ್ ನೆಟ್ ದಿಬ್ಬನ ಕೊನೈ ಬೊಕ್ಕ ನಮ್ಮ ಮದಿ ಮೇಲೆ ಡಿಫ್ರೆಂಟ್ ಪ್ಲೇಸ್ನೇ ದಿಯೋಡು ಓಲು ವೆಲ್ಲಕ್ ಆಸ್ಪತ್ರೆ ಬರ್ಚಿ ಮಾಮೂಲಿ ಗಾಡಿ ಕುಲ್ಯ ಈ ಸರ ఒక విశ్వమల్పన కల మల్లల్చేనే డిఫరెంట్ అది పోడు ఇత నమ విశ్వమల్పన స్టేజ్ హరి దక్కువేరు అవిడి స్టేజ్ కొడి గడాపుడు అంచముర్చి హరిపుర ఒకే గడకు పోదు పూరలక ಐಕದ ಐಡಿಯಾ ಉಂಟೆ ನಿಕ್ಕಲು ಒತ್ತೊಂಡರಡ ಐಕ್ಲ ಎಂಡ ಐಡಿಯಾ ಉಂಡು ಉಂಡ ಇಡವಲ್ಲಿ ಈರಿತ್ತ ಪೊಣ್ಣ ನನ್ನೆ ಅನ್ನಂದು ಈರ ಕೈಟ್ ಒಂಜಿ ಚೊಂಬು ನೀರು ಬತ್ತ ಒಂದು ತೋಟ ಸರಿದುಲೆ ಎತ್ತ ಒಂದು ಮದಿಮೆ ಮದ್ಮೇಲೆ ಈರ್ಲ ಎಲ್ಲ ಪರ ಊರದ್ದು ವೈದ್ಯ ನಾಕಲು ಇತ್ತ ಸುರು ಮಲ್ಪಗ ಗೋವಿಂದನ್ ಗೋವಿಂದ గోయిందా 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 ಎಂಚಾತನ ಕ್ರಮ ಎಂಚಾತನ ಕಮ ಇಟ್ಟೆ ಆತಂಡಿ ಒಂದು ನಮ್ಮ ಜೋಕ್ಲ ಮದಿಮೇಗೆ ಮುರ್ಚಿ ಬಕ ಇನ್ನ ಬೊಜ್ಜೋಗು ಹೋದ್ ನಮ್ಮ ಆಡ ಐಡಿಗೆ ಏನು ಅತ್ತ ಬಕೊಂಜಿಯ ಆಯ ಮರಲಿ ತೆಲಿಪಿ ಪುಲಿಪಿ ಈ ಎಂಚಿನಯ ನಿನ್ನ ಏರ್ಪುಟ್ಟ ಬೋತಿರ್ನಿ ಪುಲಿಪುನಿ ನಾ ಮಾದೇವ ನಮ್ಮಡ ಕಾಸುಂಡು ಅಂತಸ್ತುಂಡು ಬಂದು ಅನಾದಿ ಕಾಡ್ಬೇಕಂತ ಮದುವೆ ಕಟ್ಟು ನಮ್ಮ ಚೇಂಜ್ ಮಾಡ್ಬಾರ ಅಲ್ಲಂದ ಆ ಕಟ್ಟು ಆ ಸಂಪ್ರದಾಯ ನಮ್ಮ ದುಮ್ಮಲ್ ತಂದು ಬೋಡು ಒಡೆ ಮುಟ್ಟ ಪಂಡ ಇಡೀ ನಮ್ಮನ ಮದುವೆ ಕಟ್ಟು ಸಂಪ್ರದಾಯಕ್ಕೂ ವಿದೇಶದಲ್ಲಿ ಖುಷಿ ಆದ ಮೂಲ ಬತ್ತು ನಮ್ಮ ಸಂಪ್ರದಾಯ ಪ್ರಕಾರ ಮದುವೆ ಅಂತ ಬಂದಿಲ್ಲ ನಮ್ಮ ಮಾತ್ರ ಸಂಪ್ರದಾಯ ಪಿರ ಬರೋದಿಲ್ಲ ಅವನು ಈ
ಇಸರ ಬೊಕೊಂಜಿ ಮದಿ ಮೇಲೆ ಕಾಗದ ಪ್ರಿಂಟ್ ಮಾಡಿ ಬುಲ್ಲಾಲ್ಚಿರಿ ಡಿಸೈನ್ ಡಿಫರೆಂಟ್ ಅದಿಪ್ಪು ಏರ ಮಲ್ತಿ ಪರವಲ್ಲಿ ಏರ ಮಲ್ ಪರವಲ್ಲಿ ಡಿಫರೆಂಟ್ ಅದಿಪ್ಪು ಐಟ್ಲಾ ಡಿಫ್ರೆಂಟ್ ಡಿಫರೆಂಟ್ ಅಪ್ಪಗ ನಮ್ಮ ಅಶ್ವತ್ಥಿರಟ್ ಮಲ್ಪುಗ ಓಯ್ ಅಶ್ವತ್ಥಿರ ಕಿಂಜಾಪುಡಿ ನಮ್ಮ ತಂದೆಯದ ರೆಟ್ಟು ಮಲ್ತಂಡ ಎಂಚ ತಂದೆ ಜೊತೆ ನಮಗೆ ಗಟ್ಟಿ ಮಲ್ಪುಗ ಏರಿಯೇ ಐ ಕ್ಯಾಟ್ರಿಂಗ್ ದೇ ಬಲ ಬಲ ಮೂಸವಾಡ ಎಂಕೊರ ಮೂಸೆನ ಯಾವ ಆಯ್ ಕಾಕಜ್ಜ ಪ್ರೂಫ್ ಕೊರ್ಪೆ ಟಿಕ್ ಮಲ್ಪ ಎಂಟ್ರಿ ಅಲ್ಬೋ ನಾ ಎಲ್ಲ ಕಾಕಾಜಿ ನಿನ್ನ ಪ್ರೂಫ್ ಕೊರು ಪ್ರೂಫ್ ಕೊರ್ಪ ಎಂಟ್ರಿ ಅಲ್ಬೋ ಬಲ್ಲ ಬಲ್ಲ ಎಂಟ್ರಿ ಅಲ್ಬೋ ಕುಕ್ಕುಲ ಗುತ್ತು ಮೆಲ್ಲ ಬನ್ನಿ ಕರ್ನಲ್ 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 ಅತ್ತಂಬೆ ಕರ್ನಲ್ ಮಿಲಿಟರಿ ಡಿಪ್ಪುನು ರೆಡ್ ಬಾರ್ ರಟ್ಟು ಬಾರುಂಡಿಗೆ ಓ ನಿಂಗುನ ಭಾರತ್ ಕರ್ನಲ್ ಬರಟ್ ಗೆರೆ ಒಯ್ಪುಂದು ದಿವಂಗತ ದಿವಂಗತ ಲಿಂಗಪ್ಪಯ್ಯನ ಲಿಂಗಪ್ಪಯ್ಯನ ಹಳ್ಳಿಯ ಅಳಿಯ ವಾ ಓ ಓ ಅತ್ತಂಬೆ ವಾ ವಾ ಅಂಬಳ ಗುತ್ತು ಮೆಲ್ಲ ಬನ್ನು ಮಾರಾಯ ಈರೊಬ್ಬರ ಉಪ್ಪಡ್ಗಾಪ್ನೇನೆ ಗೊತ್ತಾ ಎಂಟ್ರಿ ಮಲ್ಪಿಯ ಕರ್ನಲ್ ದಿವಂಗತ ಮಹಾದೇವರವರ ಅವು ಯಾನೆ ಮಾರ ಯಾನೆಯ ದೀಗೆಪ್ಪು ಹಾ ದೀದೆತ್ತದೆ ಕೂಪಾಡ್ಗ ಕೂಪಾಡೇನ ನಟ್ಟಿದ ಕಂಡೊಡಲೇನಾ ಎಂಟ್ರಿ ಮಹಾದೇವರವರ ಪ್ರಥಮ ಪುತ್ರ ಸುಖದೇವ ಎಂಬವರನ್ನು ನಾನು ಅಂಬಳ ಗುತ್ತು ಯಾವ ರಟ್ಟು ಬಗೆತ್ತ ಉಪ್ಪಾಡ್ಬಾಡಿ ನನಂಜ್ ಬಗೆತ್ತ ಯಾವ ಐದು ಬಕ್ಕ ಒಂದು ಈತ ಜಾಗ ಬಿಡು ಏನೊಂದು 10 ಕುತ್ತುದಾಗಲ್ಲ ಬುಧರ್ ಮಾಡ್ರು ಕೂಟ ಪುದರ್ ಬರೆಯರುಂಡ ಅಯ್ಯಾವ್ ಯಾವ ಎನ್ನ ಬರಲ್ಲ ಕಂಚಲ ಹೊಸ ಮನೆಯ ಈರ್ನಲ್ಲ ಉಪ್ಪಡ್ಗಾಪ್ನೇನೆ ಗೊತ್ತಾ ಬರಲಯ ಕಂಚಲ ಹೊಸ ಮನೆಯ ಮನೆಯ ಈಶ್ವರನ ಪ್ರಥಮ ಪುತ್ರಿ ಈಶ್ವರನ ಪ್ರಥಮ ಪುತ್ರಿ ಮನೋಲಿ ಗೊತ್ತು ಮನೋಲಿ ಗೊತ್ತು ದುಬೈ ಆಲ್ ಸೆಟ್ ಚಿಕನ್ ಸ್ಟಾಲಿನ ದುಬೈ ಆಲ್ ಶೇಕ್ ಚಿಕನ್ ಸ್ಟಾಲಿನ ಮಾಲೀಕರಾದ ಮೊಹಮ್ಮದ್ ಎರ್ಬೆ ತೇಜಪ್ಪನ ಬಾವೆ ತೇಜಪ್ಪನ ಸೊಸೆ ಸೊಸೆ ಎಂಬ ಹೊಸಲ ಎಂಬ ವಧುವನ್ನು ಸಲಾ ಎಂಬ ವಧುವನ್ನು ಒಂದು ನಿಮಿಷ ಹಲೋ ಹಲೋ ಪಪ್ಪ ಯಾನು ಈ ಬೇಗ ಬಲ ಮಾರೈತಿ ಬೇಗ ಬಲ ಮುಲ್ ಪಾತೆರೊಂದು ಒಡೆ ಪೋತಿ ಬೇಗ ಬಲ ಮಗಳನ ಫೋನು ಯಾನ ರಿಕ್ಷೋಡ್ ಬಾರೋಡ ಅಂದ್ ಹಾಲು ಸೀರೆ ಸುರು ತುತ್ತುನು ಅಲ್ಲೇ ನಾಚಿಗೆ ಅಪ್ಪ ನೈಕೆ ಅವಲ್ಪ ನೋಡ್ಚಿ ದಾದಾ ಈಶ್ವರ್ ಎಲ್ಲ ಮರ್ಮಲೆ ಒಳಗಡೆ ಬಿಡ್ತಾಯಿ ಅಲ್ಲಿ ಇತ್ತೆ ಬರ್ಪೋಲು ನಮ್ಮ ಪಾತೆರ್ಗ ಈಶ್ವರ್ ನನ್ನ ಕ್ಯಾಟ್ರಿಂಗ್ ಲಂಚನೆ ಕ್ಯಾಟ್ರಿಂಗ್ ಡಿಫರೆಂಟ್ ಆದಿ ಪೋಡು ಇದು ಬಿಡ ಅಂಚಿನ ಅಡಿಗೆ ಎಲ್ಲ ಮಲ್ತಿ ಪರವಲ್ಲಿ ನನ್ನ ಎಲ್ಲ ಮಲ್ ಪರವಲ್ಲಿ ಮಾತಾಯ್ತ ಡಿಫ್ರೆಂಟ್ ಏನ ಡಿಫರೆಂಟ್ ಐಟಮ್ ಬರೋದ ದೊಡ್ಡದು ಮಲ್ತಾ ಕ್ಯಾಟ್ರಿಂಗ್ ಇಂಬ ಕೊಡ್ತೇನೆ ಕ್ಯಾಟ್ರಿಂಗ್ ಬಾರ್ ಲಾಕ್ ಮಲ್ಪಿ ಒಡೆ ಮಟ್ಟ ಡಿಫ್ರೆಂಟ್ ಮಲ್ಪಿ ಮಂಡ ಆಯನಂಗೆ ಡಿಫ್ರೆಂಟ್ ಮೂಸವಡ ಯಾನವರ ಮೂಸಿನ ಯಾವ ಮೇಲೆ ಇತ್ತೆ ಸುರು ಟೀರೆ ಬರ್ಕೊಂಡು ಇರಬರಂದೇನ ನೆರಡು ದಿನ ಬಲ ಮಾರ ಪನ್ಪುನಿಯ ಸುರು ಟೀರೆ ಬರ್ಕೊಂಡು ಐದು ಬೊಕ್ಕ ಉಪ್ಪಡು ಬರ್ಪುಡು ಐದು ಬಕ್ಕ ಉಪ್ಪಾಡು ಬರ್ರ ಇರಕ್ಕೆ ನೀರೇರು ನೀನು ಅಮ್ಮೆ ಮಾಡುವೇನು ಪನ್ಪುನಿ ಒಂಜಿ ಇರೆ ಬರ್ಕೊಂಡು ಇರೆ ಬತ್ತಕ ನೀರು ಬರ್ಕೊಂಡು ಇತ್ತೆ ಉಪ್ಪಾಡು ಬರು ಪನಿಯ ಇತ್ತ ಉಪ್ಪಡು ಬರ್ರ ಇರಕ್ಕೆ ಬರ್ದ ನೀರು ಇರ್ನ ಅಮ್ಮೆ వచ్చునా ಯಾವಲ್ಲ ಕಾಡ ಮನುಷ್ಯರ ಕ್ಯಾಟ್ರಿಂಗ್ ಮಲ್ಪನತ್ತಿ ಯಾಲ ಮನುಷ್ಯರಿಗೆ ಕ್ಯಾಟ್ರಿಂಗ್ ಮಲ್ಪನು ಯಾಲ ಮನುಷ್ಯರಿಗೆ ಕ್ಯಾಟ್ರಿಂಗ್ ಎಂಚ ಮಲ್ಪಡು ಎಂಕಿನ ಕೈಲೇ ಮಲ್ಪನು ಎಂಕೆಲ್ಲ ಮಲ್ಪನು ನಿಗಳು ಏ ಆ ನಾಯಿ ಎಂಕೆಗಳು ಕುಡಿಯುತ್ತಿದ್ದಿ ಮಾರೆ ಆಗಿಂಚ ಕುರಿಯುತ್ತಿದ್ದು ಅವೇ ಅಂತ ಉಪ್ಪುನು ಅವು ಇದ್ದ ಮುಟ್ಟ ಮನುಷ್ಯ ಕುರಿಯತಿನ ಹೆಚ್ಚಿ ನಿಮ್ಮಗಿಂಚ ಕುರಿಯಪ್ಪುನು ಯಾವ ನಾನು ಒಕ್ಕುನು ಬರ್ಚಿ ಮಗಲನ್ನ ಫೋನ್ ಮಾರ ಗಡಿ ನಮ್ಮ ದಾದ ಪಾತೇರೋ ಅಂದು ಲೌಡ್ ಸ್ಪೀಕರ್ ದಿಲ್ಲ ಯಾ ಪಾತೇರ್ವೆ ಹಲೋ హలో ఉప్ప యాన్ ఈరేడు ఎక్కడి నుంచి పాతిరి ట్రై మల్తుందిలే ఈ ఎండ పాతిరనికి ఏను ఉందిచ్చారు ದಾದಾಂಡು ಪನ್ನೆ ఉప్ప ఎంకి మధ్య ఇష్ట ఇచ్చి ತಾಯಿ ದಾದಾಂಡು అందు పప్ప యాన్ సత్యనే పనుందిలే ఎంకు ఫేస్బుక్ నుంచి ఆడనొట్టుకు లవ్ ఆదు యాన్ ఆయనొట్టుకు పోందులే పప్ప ಒಂದು ವಿಷಯ ನಿಕ್ ಮರಡಿ ನಿಕ್ಷಾರ್ ತುಮ್ ಪಂತೋಲೆತ అందు పప్ప ఆని ఎంకు పోడిగాడు ನಿಕ್ಕ ಪನಿಯರ ಬೋಡಿಗೆ ಅಂಡು ನಿಕ್ಕ ಯಾನೋಡು ಬಲಿಪರ ಬೋಡಿಗೆ ಈಗ పప్ప
ದಯದಿದ್ದು ಏನಾದ್ರು ಮಾಪ್ ಮಲ್ಪಲೆ ಪಪ್ಪ. ಅಮ್ಮಿ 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 ತುಯನ ಇರೋ ವರ್ಷ ಏತ್ ಮೋಕೆಡ್ ತಾಂಕ್ಯಾಲೆ ನಾನು ಯಾನ್ ಕೊನೆ ಮೋಕೆಡ್ದು ಏರವ್ರ ಮುರಣಿ ಫೇಸ್ಬುಕ್ ಕೊಡ್ಕೊನೆ ಮೋಕಿನಾಲೆ ಜಾಸ್ತಿ ಆಂಡು ಬೋಂದುಲ್ಲೊಲ್ಗೆ ಹಣ எனக்கு கொஞ்சே ಖುಷಿ ಅಮ್ಮೇನೆ ಯಾನೆನ್ನ ಕರ್ತವ್ಯ ಮಲ್ದೆ ಕಡೆಗೆ ಒಂಜಿ ಆಸೆ ದಾದಿ ಹಾಲು ಓಲೆ ಇಪ್ಪಾಡು ಕಡೆ ಮುಟ್ಟ ಆಯನೊಟ್ಟಿಗೆ ಇಪ್ಪಾಡು ಮುಂದೆ ಎನ್ನ ಆಸೆ ಹಡ ಮುಂದೆ ವಿಷಯ ಆಗಿಂಚ ಬಂದ್ಬಿಡಿಯಾ ಎಂತದಲ್ಲ ಮೋಡಿಯಜ್ಜಿ ಯಾನು ಮಿಲಿಟರಿ ಎನ್ನ ಮಗನ ಮದುವೆಯಾರ ಪೊನ್ನುಲು ಕ್ಯೂಂದುದೇರೆ ಕ್ಯೂ ಎಂತಾರೆ ಇಂಚಿರಿ ಈರ್ನ ಮಗನ ಸೊಸೈಟಿ ಉಂಡ ಯಾನ ಮಿಲಿಟರಿ ಎಂತದಲ್ಲ ಮೋಡಿಯಜ್ಜಿ ಯಾಲ ಕ್ಯಾಟ್ರಿಂಗ್ ಎಂಕಲದಾಲ ಬೋಡಿಗೆಜ್ಜಿ ಎಂಕದಾಲ ಮೂಲು ಕ್ಯಾಟ್ರಿಂಗ್ ತಿಕ್ಕಿಜಿಂದ ಎಂಕದಾಲ ಬೋಡಿಗೆಜ್ಜಿ ಆಂಡ ನಿಕುಲು ಯಕಾರ್ದಿಂಚಿ ಪಾನೊಂದಿತ್ತಾರತ ಅವು ಮನುಷ್ಯ ಕುರೆಪ್ಪಿಜಿಂದಿ ಎಂಕಿತ್ತೆ ತೂಡು ಯಾನು ಮನುಷ್ಯ ಅನ್ನತ್ತಂದ ಎಂಕಿತ್ತೆ ತೂಡು ಒಡೆಗೆ ಬಾಪು ನೀರು ಒಂಜಿ ತುಳುನಾಡು ಪುಟ್ಟಿನ ತುಳು ಪೊಣ್ಣು ಅದು ಇದು ಇಂಚ ಮಲ್ಪರ ಬಲ್ಲಿ ಏತೋ ತುಳುವ ಜನಕ್ಕೂ ತೂಂದುಲ್ಲೇರು ಸೊ ಸಾರಿ ಕೇಳ ಮೇಡ ಸಾರಿ ಪಪ್ಪ. ಇಯರ್ ಪಪ್ಪೆ ರೈಟ್ ಎಕ್ಸಾಕ್ಟ್ ಅದು ಅಣ್ಣ ನೇ ಅಂಚ ಮತ್ತೆ ಬಂತ ನೇ ಮಂತ್ರ ಒಡೆಗೆ ಬಾಪು ನೀರು ಒಂಜಿ ತುಳುನಾಡು ಪುಟ್ಟಿನ ತುಳು ಪೊಣ್ಣು ಅದು ಇದು ಇಂಚ ಮಲ್ಪರ ಬಲ್ಲಿ ಏತೋ ತುಳುವ ಜನಕ್ಕೂ ತೂಂದುಲ್ಲೇರು ಸೊ ಸಾರಿ ಕೇಳ ಮೇಡ ಸಾರಿ ಪಪ್ಪ. ಇಯರ್ ಪಪ್ಪೆ ರೈಟ್ ಎಕ್ಸಾಕ್ಟ್ ಅದು ಆರ್ರಿ ಹೆಣ್ಣದಾರ ಓಕೆ ಗೆಸ್ಟ್ ಅಪಿಯರೆನ್ಸ್ ಕೊರಿಯರ್ ವರ ಮಾತ್ರ ಬರ್ತಾರೆ ಫುಲ್ ವಾಯ್ಸ್ ಅವ್ರು ಕೊರು ನಿಂತಾರೆ ಅಲ್ತಿರ್ರಿ ಬರೀ ಶೋಕದ ಆ್ಯಕ್ಟ್ ಆ್ಯಂಡ್ ಒಂಜಿ ಅರ್ಥ ಆಯ್ಜಿ ಮಸ್ತ್ ಜನ ಒಂಜಿ ಪ್ರಶ್ನೆಗೆ ಏನು ನೋಡಿದ್ರಿ ಯಾಲ್ನ ಬತ್ತೆ ನರಮನೆನ್ ತುನ ಕೊರೆಪುಜಿ ಇರೇನ್ ತುನದೇ ಕೊರೆಪುನು ಅವೇ ಗೊತ್ತಾಯ್ತು ಓಕೆ ఆయన ಬೇಗ ತಿಕ್ಕೋಯ್ ಗೊತ್ತಾರ ಆ್ಯಂಡ್ ಇತ್ತ ಜಡ್ಜ್ಮೆಂಟ್ ಕೇಳಕ್ಕೆ ದುಂಬು ಕಮೆಂಟ್ ಕೇಳಕ್ಕೆ ದುಂಬು ನಿಕ್ಲ ಪೊಲಪ್ ಮಂತು ಕೊರ್ಲವ್ರ ಸುಶಾಂತ್ ಸಚ್ಚೇರಿಪೇಟೆ ಆಣ ಇರು ಆಣ ಓಕೆ ಸಂತೋಷ್ ದುರ್ಗಾ ಸುರೇಶ್ ಶೆಟ್ಟಿ ಪರಪ್ ಹರೀಶ್ ಜೋಟಸೆ ಓಕೆ ಅಂಜನೆ ನಮ್ಮ ಜಡ್ಜಸ್ ದಾದವನ್ ಬೇರೆ ಏನ್ ಕಾವಲೆ ಸುರುಕಾದು ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ದುರ್ಗಾನುಗ್ರಹ ಕಲಾವಿದರು ಕುಕ್ಕುಂದೂರು ನಿಖುಲ್ನೇ ಪೋಯಿ ಪ್ಲೇಕ್ ಒಂದೇನು ಕಂಪೇರ್ ಮಂತಂಡ ಇಕ್ಲ ಈ ಸರ್ತಿದ ಹಿಡ್ದು ಪೋಯಿ ಸರ್ತಿದ ಎಡ್ಡೆ ಇರ್ತಾನೆ ನಿಖುಲ್ನ ಇಟ್ಟು ಈ ಸರ್ತಿ ಒಂಚೂರು ಮೆಸೇಜೇ ಜಾಸ್ತಿ ಬೋದು ಒಂಚೂರು ಸೀರಿಯಸ್ನೆಸ್ ಜಾಸ್ತಿ ಬೋದು ಸಂತೋಷ್ನಂದು ಒಂಚೂರು ಎಕ್ಸೈಟೆಡ್ ಆ್ಯಕ್ಟಿಂಗ್ ಒಂಚು ಇತ್ತಂಡ ಅವು ಬಿಡ್ನ ಒಂಚೂರು ತೆಲ್ಪುನಂಚಿನ ಸೊತ್ತು ಕಮ್ಮಿ ಇತ್ತಂಡ ಹೆಂಗೆ ಅಂಚೆ ತೋಜುಂಡು ಒಕ್ಕುಡೊಂಜಿ ಸುಶಾನ್ನ ಒಂಜೆ ಎಂಟ್ರಿಡ್ ಮುಗಿತು ಬಿಡ್ತೀನಿ ಅವು ಆ್ಯಕ್ಚುಲಿ ಅಂಚೆ ತೂಂಡು ಅವು ಎಂಟ್ರಿ ಅಗತ್ಯನೇ ಇತ್ತಚಿ ಒಂಜಿ ಕನ್ನಡ ಒಂದು ಕನತಿ ಲೆಕ್ಕ ಇತ್ತಂಡ ಟೋಟಲ್ ಅದು ಪನ್ಪಿನಂಡ ಪಂಚಸ್ ಯಾರಜಿ ಜೋಕ್ಸ್ ಯಾರಜಿ ಹಂಗೆ ಹೆಂಗೆ ಅಂಚೆ ತೋಜುಂಡು ಆಲ್ ದಿ ಬೆಸ್ಟ್ ಅಂಜನೆ ವಿಜಯನಾಥ್ ವಿಠಲ್ ಶೆಟ್ರಿ ದಾದ ಅನ್ಪೇರಿಗೆ ಏನು ಕಾವಲೆ ನಮಸ್ಕಾರ. ಐ ಥಿಂಕ್ ಆ್ಯಕ್ಟ್ ವಾಸ್ ಗುಡ್ ಏನೆಲ್ಲ ಆ್ಯಕ್ಟ್ ಸಾಧಾರಣ ಎಡ್ಡೆತ್ತುಂಡು ಪಂಚಸ್ಲ ಇತ್ತು ಮಾತ್ರ ಜೋರ್ ತೆಲ್ಕೆ ಬತ್ತಿಲ್ಲಕ್ಕ ಪಂಚಸ್ ಎತ್ತಿಚಿ ಇತ್ತ ನಿಖುಲು ಸೆಕೆಂಡ್ ರೌಂಡ್ ಪೋತಾರು ಅಂಚಾದ ನಿಖಲ್ನ ಕ್ವಾಲಿಟಿ ಇಂಪ್ರೂವ್ ಆಡು ಶಿವನಪ್ಪನ ಲೆಕ್ಕನೆ ಪೋಸರ್ಸ್ ನಿಖಲ್ನ ಆ್ಯಕ್ಟ್ ಲಾಯ್ಕತ್ತು ಅಂಚಾದ ನಿಖುಲ್ ಇದಾಗ ಈ ಸಲ ಸೆಲೆಕ್ಟ್ ಆಗ್ತೀನಿ ಬೊಕ್ಕ ಒಂಚೂರು ನಿಖಲ್ನ ಡೈಲಾಗ್ ಡೆಲಿವರಿ ಇಲ್ಲ ಏನೋ ಲೆಕ್ಕೋಡು ನಿಖಲ್ ಒಂಚೂರು ಟೆಸ್ಟ್ ಬಂದ್ಬಿಡು ಒಂದು ಪಾತ್ರೆನಾಗ ಸುರುಡು ಕ್ಲಿಯರ್ ಕೇನು ನಜ್ಜ ಒಂದು ಮಿಲಿಟರಿ ಅದನ್ನ ವಾಯ್ಡ್ ಜೋರಾದು ಅವು ಮೈಕ್ ಕೇನು ಇರ್ತಿತ್ತು ಅಂಕ ವಾಯ್ಸ್ ಸೊ ಐ ಥಿಂಕ್ ಒಂಚೂರು ಪುನಃ ಸೆಕೆಂಡ್ ರೌಂಡ್ಗೂ ಸಾಧಾರಣ ಆ್ಯಕ್ಟ್ ಸ್ಕ್ರೇಪ್ ಅವ್ರ ಮೇಡಮ್ನ ರೋಲ್ ಮಸ್ತ್ ಕಮ್ಮಿ ಇತ್ತು ಐ ಥಿಂಕ್ ಎನ್ ಓಕೆ ಆ್ಯಕ್ಟ್ ನಾಟ್ ವೆರಿ ಗುಡ್ ನಾಟ್ ವೆರಿ ಬ್ಯಾಡ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಓಕೆ ಕಮೆಂಟ್ ಮಾತ್ರ ತಿಕ್ಕದಾಣ ಬೇಜಾರ್ದಾಲ ಮಲ್ಪೇರಜ್ಜಿ ದಾದ ಇತ್ತಲ್ಲ ಕೆಲವು ಪಾಸಿಟಿವ್ ನೆಗೆಟಿವ್ ಉಪ್ಪುನೆ ಅಂಡ್ ಇರ್ಪಲ್ಲಿ ಇರಿಂದ ಈ ಒಂಚೂರು ಯೂಸ್ ಮಲ್ದಿರ್ ಮೂಲು ರೂಪೇಶ್ ಅಣ್ಣ ಒಂದು ಕೈ ಪತ್ತಕ್ಕೆ ಇರ್ನ ಅವು ಆಣವು ಅಲ್ಲ ಗೊತ್ತ ಯಾನ ಮತ್ತೆ ಇರ್ ಬಂದಾಗ ಜೋಡಿ ಲಾಯ್ಕ್ ಇತ್ತು ರೆಡ್ ಜನ ಬಟ್ ಯಾನ್ ಬಂದಾಗ ನೀನು ಪೊಣ್ಣು ಬೊಕ್ಕ ಗೊತ್ತಾಣ ಅವು ನಾಪೆದ ಓಕೆ ಅಂಡ್ ಬಲ್ಲಿ ಇರಕ್ದ ಫೇಸ್ಬುಕ್ ಈ ಇಲ್ಲ ಒಂಚೂರು ಜಾಸ್ತಿ ಒಳ್ಳೆ ಇತ್ತು
ಅರ್ಥ ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಪಲ್ಲೆ ಇರಕ್ ದಾಯಿ ಒಂಚೂರು ರೋಲ್ ಕೊಡ್ತೀರಿ ಅವೇ ಈರ್ಲಕ್ಕೆ ಏನು ನೋಡುದಿಲ್ಲ ಅದೇ ಅವೇ ಪಲ್ಲೆ ರೋಲ್ ಅಂಚೆ ಎತ್ತೇನೆ ರೋಲ್ ಅಂಚೆತ್ತನು ಆತ ಬತ್ತನ್ನ ಎಡ್ಡೆ ಅದೇ ಹೋಗಿ ಪಲ್ಲೆ ಎರ್ನೋಟಿಗೆ ಬಲ್ ತುಂಬೋಯ್ ನೀರು ಅರಗೆ ದಾದ ಬೇಲೆ ಇರ್ನ ಕಣ್ಣನಿಗೆ ಆಕ್ಟರ್ ಯಾರು ಆಕ್ಟರ್ ಹೋಯ್ತಾ ಅಂದ್ ಐಸ್ ಕ್ಯಾಂಡಿ ಐಸ್ ಕ್ಯಾಂಡಿ ಸರ್ ಐಸ್ ಕ್ಯಾಂಡಿ ಅಂತ ಐಸ್ ಕ್ರೀಮ್ ಹೋಯ್ತಾ ಆಕ್ಟ್ರ್ ಐಸ್ ಕ್ರೀಮ್ ಮೋಸ್ಟ್ಲಿ ಸೈಡ್ ಆಕ್ಟರ್ ಅದು ಪದೇ ಹೀರೋನ ಹೀರೋ ಓಕೆ ಅಂಜಾಣ ಮುಗಿಪು ಗಡೆ ಇನ್ನು ಲೆಕ್ಕನೆ ತೋಜುವೆ ಸರ್ ಇನ್ನು ಲೆಕ್ಕನೆ ತೋಜುವೆ ನಾನು ನಾವು ಕೂಡ ಎನ್ನ ಕಸಿನ್ ಸೊಲ್ಲು ಥ್ಯಾಂಕ್ ಯು ಸೋ ಮಚ್ ಇನಿತ ಒಂಜಿ ಸಂಚಿಕೆಯನ್ನು ಮುಗಿಪುನಂಚಿನ ಪೊರ್ತು ತೆಲಿಕೆಡ್ದು ಜಾಸ್ತಿ ಒಂಚೂರು ಬುಲಿಪು ಕೊರನಂಚಿನ ಟೀಮ್ ಅಂತ ಪನ್ನೊಲಿದೆ ಹೇಗೆ ಬಂಡ ಕೆಲವರು ತೆಲಿಪಾದ ಬುಲುಪಾವೇರು ಕೆಲವರು ಮೆಸೇಜ್ ಒಂಚೂರು ಜಾಸ್ತಿ ಕೊಡ್ದು ಹಾರ್ಟ್ ಟಚ್ ಮಲ್ತಿದ್ದು ಬುಲ್ಪಾವೇರು ಇನ್ನು ಇನಿತ ಕಾರ್ಯಕ್ರಮ ಮುಗಿಪುನು ಪನ್ನೆಂಡು ನಾಡ ನನ್ನ ದುಮ್ಮದ ಸಂಚಿಕೆ ನನಾತ್ ತೆಲಿಕೆ ನಿಕ್ಲೆಗೋಸ್ಕರ ಕಾತೊಂದುಂಡು ಈ ಒಂಜಿ ಸಂಚಿನ ಮುಗಿಪುನಿಗೆ ದುಮ್ಮು ಖಂಡಿತವಾದ್ಲ ಈತೆ ಸೊಲ್ಮೆ ಸಂಧಾವನಂಚನ ಪಡ್ತು ಖೈನ್ ಪ್ರಾಪರ್ಟೀಸ್ ಸಿಟಡೆಲ್ ಡೆವಲಪರ್ಸ್ AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅರುಣ ಮಸಾಲಾಸ್ ಅಂಜನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಮೆಕ್ಲೆಗ್ ಮಾತಾ ಉಡಲ್ ದಿಂಜಿನ ಸೊಲ್ಮೆನ್ ಸಂಧಾವನಲ್ಲ ಓಕೆ ನನ್ನ ತುಂಬದ ಸಂಚಿಕೆ ನಿಕ್ಲೆಗ್ ನನಾದ ತೆಲಿಗೆ ಕಾತೊಂದುಂಡು ಈ ಒಂಜಿ ವೇದಿಕೆ ಅಂತೂ ರೆಡಿ ಆದ್ರೆ ನನ್ನ ಬರ್ಪುನಗ್ಲು ತೆಲಿಪಾದ ಬುಲ್ಪಾವನಗ್ಲು ಬಂಜಿ ಬೇನೆ ಬರ್ಪಾವನಗ್ಲು ಕಾದೊಂದು ಪ್ಲೇ ಆ್ಯಂಡ್ ಏನನ್ನು ಆಡ್ದಾಣ ಒಂಚೂರು ಮಿಸ್ ಮಂತೊಂದು ಪ್ಲೇ ಅದನ್ನ ತೂಂದು ಪ್ಲೇ ನಮ್ಮ ಟಿವಿ What a comedy!